ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನ್ನು ನಮ್ಮ ಮನ್ಪುಗ ಸಿಂಪಲ್ ಆದ ಬದನೆ ಪಲ್ಯ. ಸಿಂಪಲ್ ಆದ ಒಂಜಿ ಬದನೆ ಒಗ್ಗರಣೆಗೆ ಸಾಸಿವೆ ಒಂಜಿ ಒಂತೆ ತಾರೆ ಒಗ್ಗರಣೆಗೆ ಕರಿಬೇವು ಒಂತೆ ಕಾಯಿ ಮುಂಚಿ ಮಕ್ಕೊಂತೆ ನುಂಗೆಲ್ ಮುಂಚಿ ಕೊಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಒಂದು ಒಗ್ಗರಣೆ ದಿಯರೆ ಮತ್ತೆ ಒಂಜಿ ಕಡಾಯಿ ದಿಕ್ಕ ಒಂತೆ ಎಣ್ಣೆ ಪಡ್ದು ಮತ್ತೆ ದಾಸಿನ ಪಡ್ದು ಮತ್ತೆ ಕರಿಬೇವು ಪಡ್ದು ಮುಂಚೆನೆ ನುಂಗೆಲ್ ಮುಂಚಬಾರ್ದು ಕಾಯಿ ಮುಂಚಿ ನೀರಿದ್ದು ಒಟ್ಟಿಗೆ ಬಾರ್ದು ಒಗ್ಗರಣೆ ಮತ್ತೆ ಟೊಮೆಟೊ ಬಾರ್ದು ಮತ್ತೆ ಮಿಕ್ಸ್ ಅಂತ ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಬಾರ್ದು ಮತ್ತೆ ಮುಚ್ಚಳ ಮುಚ್ಚಿಗೆ ನಮ್ಮ ಒಂದು 5 ನಿಮಿಷ ಬೇಯಾಡು ಬೇಗ ಬೇಯ್ಪುಣೊಂದು ಮುಚ್ಚಳ ತೆಪ್ಪುಗ ಕಾರೆ ಮಾಡ್ದ ಇದಕ್ಕೆ ರೆಡಿ ಆಂಡು ಬೋಡ್ತು ಒಂಚೂರು ಅರ್ಧ ಸ್ಪೂನ್ ಮಂಜಲ್ ಪಾಡೋಲಿ ಯಾನ್ ಪಾಡಿ ಕೆಲವು ಪಾಡುದು ಮಂಜಲ್ ಪಾಡು ಕಲರ್ಫುಲ್ ಆದ ಬರ್ತದೆ. ಓಕೆ ಫ್ರೆಂಡ್ಸ್, ಇಲ್ಲಿ ಆಂಡು ಓಕೆ ಫ್ರೆಂಡ್ಸ್, ಇತ್ತೆ ರೆಡಿ ಆಂಡ್ ಬದನೆದ ಸಿಂಪಲ್ ಆದೊಂಜಿ ಉಪ್ಪು ಕರಿ ದುಂಬುದ ರೆಸಿಪಿ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.